ಲಾಗ್ ಮತ್ತು ಅನ್ಫಿಲ್ಟರ್ಡ್ ಲಾಗ್ ಸಂತೆ ಇಲ್ಲತ್ತ ಐಕ್ ವೈಜಿ ಸಂತೆಜ್ಜಿಗೆ ಕ್ಯೂಟಿ ಗುಡ್ಲ ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ಹಲೋ ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಗುಡ್ಲ ಇನಿ ಎಂಕಲ್ ಪೋಂದುಲ್ಲ ಮಿಜಾರ್ದ ನೇಮಗ್ ಎಕಡಿಂಚ ದಿನಸರಿನ ಕಾತು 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 ನಿದ್ರೆ ಬರ ಶುರು ಆಗುತ್ತೆ. ನಲ್ಲ ಬರ್ಪಣದ ಉಜ್ಜಾರ್ ಬತ್ತಿ ಕೊಟ್ಟ ಸೀದಾ ಪೋಪಣಿ ಪೋಪಣಿ ಅಂದೆ 2 ಜನ ಬತ್ತದ ಎಕ್ಕಡ ಕಾತುಕೊಳ್ದೇರ್ ಆರು ಒಂಜಿ ಜನ ಬತ್ತೇರ್ನ ಪಾಸ್ ಬೈ ಬೈ ಬುಟ್ಟೆ ಬರ್ಪುಜಿ ನಾನು ಚಪ್ಪಲ್ ಮಾಡೋದು ಬಿದ್ದಿರ್ತೀನಿ ಬರ್ಪಿಗೆತ್ತೆ ದೇನ ಚಪ್ಪಲ್ ಮಾಡೋಡ ದಾದಾ ಬರ್ಬಿಜ ಚಪ್ಪಲ್ ಎಂಕೆ ಕೊಡೋಣ ಸರಿ ಅಂದು ಚಪ್ಪಲ್ ಅವರಿ ಬಲ ಪೊಯ್ ಬಲ ಕಾರಣ ಅವು ಯಾಲ್ಲ ಎಲ್ಲ ಎಂಕಲ್ ನಿದ್ರೆ ಇರೋದುಂಟು ಓ ಪೋರ ದುಂಬಂಜಿ ಕ್ರಿಕೆಟ್ ಮ್ಯಾಚ್ ಅವರ ಬರ್ಪೆ ಬಂಡೆ ಅವರ ಬರ್ಪುಜಿ ಬಂಡೆ ಅವರ ಕೊಡೊಂದು ಸರಿ ಬರ್ಪುಜಿ ಬಂಡೆ ಕೊಡೊಂದು ಸರಿ ಬರ್ಪೆ ಅನ್ನೋದಲ್ಲಿ ಅಂಜಿದ್ದ ಕ್ರಿಕೆಟ್ ಪ್ರಾಕ್ಟೀಸ್ ಆವೊಂದು ನೀರಿಗೆ ಈತು ಬರ್ತ ಕಾತತ್ತೆ 2 ನಿಮಿಷ ಸೇರಿ ಕಾಪ್ಲೆ ಎಂಗ್ಲು ಜಾತ್ರೆ ಬತ್ತ ನೆಟ್ಟ ಜನಪುರದಾಗಿ ಜಾಸ್ತಿ ಜನ ಇಜ್ಜೇರು ಬಣ್ಣಾಗ ಎಂಗ್ಲು ಬತ್ತಿ ಲೇಟ್ ಅಂಚ ತುಲಿ ಫುಲ್ ಮಿನೇಚರ್ ಪುರ ತೂವರ ದಿಕ್ಕುಡಿಜ ಲೇಟ್ ಬತ್ತನ್ನ ಒಂದು ಕಾತು ಕಾತದ್ದು ಬತ್ತಿನತ್ತೆ ಅಂಚಂತೆ ಜನ ಇಜ್ಜಿರಿ ಎಲ್ಲ ಪೂರ ನೇಮ ತಗೊಂದಿಲ್ಲ ಹಿಂಗೆ ಲೇಟ್ ಬತ್ತೀನಿ ಈ ಪೇಪಲ್ ಇತ್ತನೆ ಬೈಜ ಬೇಗ ಜನ ಪುರಾಣೆ ಬರ್ತದೀನಿ ಅಂಡ್ ಇತ್ತೆ ಮಾತ್ರ ಲೇಟ್ ಬರೋಡ ಅವಳು ತುಲೆ ರಜಪ್ಪ ನಿಂಗಳಿಗೆ ಅಂಚೆ ಅದ ಅಂಚೆ ಸರಿ ಬತ್ತು ಹಾಕೊಳ್ಳಿ ಏರ್ನ ಮೊಕ್ಲೇನೆ ಕಾತೀನಿ ಮೆನತ್ ಮೆರೇನ್ ಕಾತೀನಿ ಮೆರೇನ್ ಕಾತು ಇದು ಬರ್ತಾನೆ ಬಣ್ಣಗ ಎಂಗಲ್ ಬಣ್ಣಗ ಜಾತ್ರೆ ನೇಮ ಅವನುಂಡು ತುಲೆ ದೇವರೇ ಕೈ ಮುಗಿದ ಬಣ್ಣಗ ಬಲಿಯ ಉಂಟು ಅಂಚ ದೇವರೇ ಕೈ ಮುಗಿದಿತ್ತೆ ನನ್ನ ಒಣಸ್ಬೋಡು ಅವರ ಒಣಸ್ಬೋಯ ಅವಳು ಇತ್ತಿಜಿ ಖಾಲಿ ಕಟ್ಟಿಜ್ಜಿ ಏನು ಅನ್ಬಿಲ್ಡ್ ಆಡತ್ತ ಏಟು ವರ್ತನ ಮಾತ್ರ ಬರ್ಲುದು ಇಲ್ಲ ವಿಡಿಯೋ ಗಂಧ ಬಾಡ್ದು ಈ ಮಾತ್ರ ಪುಂಜುಲಿ ಗಂಧ ಬಾಡ್ತೀನಿ ಮಿತ್ತಿ ವಿಡಿಯೋ ಓನ್ಲಿ ವಿಡಿಯೋ ಎತ್ತಿ ಬುಕ್ಕ ಫೋಟೋ ಇಚ್ಚಿ ನೋ ಫೋಟೋ ನಮ್ಮಂಜಿ ಅಲ್ಲ ಅಕ್ಷರ ಒನಸಾದ್ ಬಟ್ಟಲ್ ಲೆಕ್ಕರೆ ಒನಸಾದ್ ಬಟ್ಟಲ್ ಲೆಕ್ಕರೆ ಎತ್ತೆ ಬಲಸು ಬಲಸುಳಿ ಈ ಚುಚೂರು ಬಲಸು ಇರಿ ಚುಚೂರ ಪಲ್ಯ ಉಪ್ಪಡು ಪುರ ನಿಕ್ಲೆ ಮಾಡೋಣ ಪಲ್ಯ ಮಾತ್ರ ಇಂಪಾರ್ಟೆಂಟ್ ಹೆಂಕೊಂಜಿ ಲಡ್ಡು ಬಟ್ಟಲ್ ಅಂತ ಕುಡಿಂಜಿ ಹೆಂಕೊಂಜಿ ಪಾರಡೆ ಇದು ಚೂರು ನಲ್ಲ ಚೂರು ಯಾವ ಪಲ್ಯ ಬಾಳೆ ಪಲ್ಯ ಬಾಳೆ ಚಕೀನ್ ನುಪ್ಪು ಪಡಂದು ಸಾರು ಇಲ್ಲಾಡ್ಬೋದು ನೀ ಪ್ರಸಾದ ಲೆಕ್ಕದ ಎತ್ತನು ಯಾಂತಲ್ಲ ಎತ್ತನು ಕುಂತ ನಿಕ್ಕ ಬರೋಡ ಅವು ನಿನ್ನವು ಹೆಂಕವ ಯಾವ ಅಪ್ಪ ಇನ್ನು ಸಂತೆಪುರ ಅತ್ತತ್ತು ಒಣಸ್ಪುರ ಮಲ್ತಾನ್ ಬತ್ತ ಅವು ಬಡು ಸಂತೆಪುರ ದಾಯಿಜ್ಜಿ ಬನ್ನಿ
ದಯಪಂಡ ನೇಮ ಶುರು ಹಾಕೋಣ ಅಂಚ ಅದು ತಿನಿಪುರ ಕಾಲೇಜ್ ಹಾಂ ಜಾತ್ರೆ ಬಣ್ಣಗ ಮೀಟಪ್ ಇದರ್ಗನ ಅಂಜಿ ಕೊಡಿ ಪೋಯಾ ಅಲ್ಲಿಗೆ ಹೋಗು ಮೂಲು ಮಿಜರ್ದ ನೇಮ ಎಂಚ ಪಂಡಗ ರಡ್ಡ್ ನೇಮ ಉಂಡು ಪಂಡ ತೀರ್ಥಗರಡಿ ಬೊಕ್ಕ ಮಿತ್ತಗರಡಿ ಇಂದು ತೀರ್ಥಗರಡಿ ಬತ್ತನಕ ಮಿತ್ತಗರಡಿ ಪೋಪೇರು ರಡ್ಡ್ ನೇಮಗಳ ಪೋಪೇರು ಪಂಡ ರಡ್ಡ್ ದೇವಸ್ಥಾನಗಳ ಪೋಪೇರು ಅಂಚಾದಿತ್ತೆ ತೀರ್ಥಗರಡಿ ಬತ್ತಾನೆ ದೈವದ ನೇಮದಾನಿ ಅಣ್ಣ ಮಿತ್ತಗರಡಿ ಪೋಪಣ್ಣ ಜನ ಗೊತ್ತಜ್ಜಿ ನಮ್ಮ ಪೋರಂಡಾಡೆ ಅದು ಎಪ್ಪುಗ ಮಾರೆ ಎಂಕಲ್ ತೀರ್ಥಗರಡಿ ಹಿಡಿದು ಎಂಕಲ್ಲ ಮಿತ್ತಗರಡಿ ಹೋದಿಲ್ಲ ಇಂಚ್ ಮಂಡವಾಡು ಶೋ ಒಂದೊಂದು ಶಾರ್ಟ್ ಕಟ್ ಇಮೇಟ್ ತೀರ್ಥಗರಡಿ ಹಿಡಿದು ಮಿತ್ತಗರಡಿ ಹೋಗು ನೆಟ್ಟದಕ್ಲೆ ಮಾತ ಗೊತ್ತಿಪ್ಪುಣು ಅಂಡ ಎನ್ನ ವಿಡಿಯೋ ಇಂಟರ್ನ್ಯಾಷನಲ್ ಅತ್ತೆ ಅಂಚದ ಗೊತ್ತಿಚ್ಚಿಂಡ ಬನ್ನಿ ಸೊ ಪೋಂದುಲ್ಲೆತ್ತೆ ಮಿತ್ತಗರಡಿ ಕತ್ತಲ ಟ್ಯೂಬ್ಲೈಟ್ ಅಲ್ಪ ಅಲ್ಪ ತುಲೆ ನೇಮದಪ್ಪ ಕೊಂಚ ವೈಬೆ ಬೇತದ ನೇಮದಪ್ಪ ಜಾತ್ರೆ ದಪ್ಪ ಊರ್ದ ಇಡೀ ಊರು ಟ್ಯೂಬ್ಲೈಟ್ ಓಪನ್ ರೋಡು ಮಾತ್ರ ಗಂಟೆ ಲೇಟ್ ಆಂಡ್ 11:37 ಮೈ ಗಾಡ್ ಎಂತ ಯಾರದೊಂದು ಬಾಯ್ ನಿಜ ಜಾಡೆ ಮಿತ್ತಗರಡಿ ಪೋಂದುಲ್ಲ ಅಲ್ದಿಕ್ಕ ಮೀಜಾರ ಗರಡಿಗಳ ಬತ್ತ ಹೆಂಗು ಎಡಪದ ಗರಡಿ ಮೆಜಾರ್ದ ಮಾತಾಡಿ ಪುಟ್ಟೇರಿ ಅವಳು ಉದ್ದೊಂದೆ ಕುಲೊಂದೆ ಎಂಗಲ್ 3 ಜನ ಮೂಲ 4 ಜನ ಮಾಲೇರಾ ನಮ್ಮ ಏನೋ ಮುಡ್ತೆ 4 ಜನ ದಾದೆ ಕೊಡೋ ಸರಿ ಬಲ್ಲೆ ಸೀನು ಮೈ ನೆರ್ಪನ ಪಕ್ಕನ ಗಾಂಪಿ ಬಂದ ಗಾಂಪಿ ದೈವದ ಬಲಿ ಬ್ರಾವು ಅಂತ ಅನ್ಸುತ್ತೆ ಪೋಂದುಲ್ಲೆ ಆಯ್ಕೆ ಪನ್ನಂದ ಸೀದಾ ಪೋಂದುಲ್ಲೆ ಮೊಬೈಲ್ ತೊಂದುಲ್ಲೆ ಎಗ್ಗಲ್ ಮೂಲಲ್ಲ ಯಾವಲೆ ನಾನು ಕುಲೊಂದೆ ತೊಲೆನೆ ಅಲ್ಪ ಗೊತ್ತಿಜ್ಜೆ ಮೊಬೈಲ್ ಹತ್ರ ಬಿಸಿ ಇಲ್ಲಿ ಗೊತ್ತಿಜ್ಜೆ ಬತ್ತೆ ಲಂಚ್ ತಿರುಗುತ್ತು ಹೋದಲ್ಲಿ ಆಯ್ತು ಚಪ್ಪಲ್ ಹೊಡೆದವ್ರು ಸರ್ತ ಹೊರ ಮಿಚ್ಚು ಸೀನಿ ಸರ್ತ ಬರೋದಲ್ಲಿ ಸಂತೆ ಇಲ್ಲತ್ತ ಐಕ್ ವೈಜಿ ಸಂತೆಜ್ಜಿಗೆ ನಾಡು ಇನ್ನಿತ ಹಿಡಿಯೈತೆ ತೀರ್ಥಗರಡಿ ಪೋದ್ ಮಿತ್ತಗರಡಿ ಬತ್ತ ಮೂಲ ಕೈ ಮುಗಿದು ಸೀದೆ ಎಲ್ಲೆಡೆ ಪೋದಲ್ಲ ಆತಿ 12 ಗಂಟೆ ಎಲ್ಲೆಣ್ಣ ಬರುವ ಎತ್ತನ ಬರುವ 5 ಜನ ಎಲ್ಲದಕ್ಕೆ ಹೊಸ ಒಂದು ವಿಡಿಯೋ ಇರ್ಬೋದು ಬಾಯ್